ತುಳು ಅಪ್ಪೆ ಜನಮಾನಿಲೇನು ಬೊಂಬೈಡು ತುಳು ಯೂಟ್ಯೂಬ್ಗೂ ಮೋಕೆಡು ಎದ್ಕೊಂದು ಯಾನು ಜಗದೀಶ್ ನಿಟ್ಟೆ ಮಾತೆರೆಗಳ ಪುಡ್ಡೆ ಒಂದುಲ್ಲೆ ಎಂಕಲ್ನ ಈ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ ತುಳು ಪಾತೆರ್ಲೆ ತುಳು ಒರಿಪಾಲೆ ತುಳು ಬುಲೆಪಾಲೆ ಬಲೆ ಇನಿತ ವ್ಲಾಗ್ ತೂಕ ಬೊಂಬೈ ಉಪನಗರ ಬಾಂಡು ಪಡ್ಡಾಯ್ದ ಬ್ಯಾಂಕ್ ಆಫ್ ಬರೋಡಾ ಸ್ಟಾಫ್ ಕ್ವಾರ್ಟರ್ಸ್ದ ಭರಿತ ಶ್ರೀ ಶನೀಶ್ವರ ಭಕ್ತವೃಂದ ಮಿತ್ರ ಮಂಡಳಿದ ಪಿಂಪಲೇಶ್ವರ ಮಹಾದೇವ ಮಂದಿರದ ಜೀರ್ಣೋದ್ಧಾರದ ಭವ್ಯ ಉದ್ಘಾಟನಾ ಸಮಾರಂಭ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಕುಂಭಾಭಿಷೇಕ ಬೊಕ್ಕ ಮೂರ್ತಿ ಪ್ರಾಣ ಪ್ರತಿಷ್ಠಾಪನೆ ಫೆಬ್ರವರಿ 19 ಸೋಮವಾರದ್ದು ಫೆಬ್ರವರಿ 24 ಶನಿವಾರ ಮುಟ್ಟ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೂ ಭಯಭಕ್ತಿಡು ಭಾರಿ ಗೌಜಿಡು ನಡತೊಂದುಂಡು. ಈ ಬಗ್ಗೆ ಮಂಡಳಿದ ಗುರ್ಕಾರೆರಾಯಿನ ಕಿಶೋರ್ ಆರ್ ಸಾಲ್ಯಾನ್ ಮೇರು ದಾದ ಪನ್ಪೇರು ಪಂಡದು ಕೇನ್ಗ ಅಂಜನೆ ಇನಿಕ್ ಎಂಗಲ್ನ ಜೀರ್ಣೋದ್ಧಾರ ಪನ್ಪಿನಂಚಿನ ಅದು ಮೂರ್ತಿ ಪ್ರತಿಷ್ಠಾಪನಾ 22 ತಾರೀಕಿಗೆ ಆವರೆ ಉಂಡು ನೆತ್ತ ಇತಿಹಾಸ ಪನ್ಪುಂಡ ಅಂಡ 1978 ಎಂಕುಲು ಬ್ಯಾಂಕ್ ಆಫ್ ಬರೋಡಾ ಬಿಲ್ಡಿಂಗ್ ದೌಲಾಯಿ ಒಂಜಿ ರೂಮುಡು ವಾಚ್ಮೆನ್ನ ರೂಮುಡು ಎಂಕುಲು ರಾಮದೇವರಿಗೂ ಪೂಜೆ ಮಲ್ತೊಂದು ಶನಿದೇವರನ್ನ ಪೂಜೆ ಮಲ್ಪರೆ ಸ್ಥಾಪನೆ ಮಲ್ತ ಅಪಗಡ್ ದಿಂಚಿ ಒಂಜಿ 25 ವರ್ಷ ಜಿಲ್ವರ್ ಜುಬ್ಲಿ ಎಂಕುಲು ಭಾರತ್ ಬ್ಯಾಂಕ್ ಆಫ್ ಬರೋಡಾ ಬಿಲ್ಡಿಂಗ್ ಡೇ ಕ್ವಾರ್ಟರ್ಸ್ಲಿ ಮಲ್ತ ಬಾರಿ ಒಂಜಿ ವಿಜೃಂಭಣೆಡು ಆಚರಣೆ ಅವು ಮಲ್ತೊಂದುತ್ತ ಆಂಡಲ ಎಂಕುಲು ಎಲ್ಲೆ ಮಲ್ಪುವ ಪನ್ಪಿನಂಚಿನ ನಂಬಿಕೆ ಎಂಕಲಡ ದೇವರಡ ಪ್ರತಿ ವರ್ಷಲ ಎಂಕುಲು ಪ್ರಾರ್ಥನೆ ಮಲ್ತೊಂದುತ್ತ ವರ್ಪಿ ವರ್ಷ ಎಂಕಲ್ಡ ಆಪುಣ ಇಜ್ಜ ಎಂಕುಲು ಮಲ್ಪೋನ ಅಜ್ಜ ಅಂತ ಪನ್ಪಿನ ನಂಬಿಕೆ ಎಂಕಲಿಗಿಜ್ಜಿ ಈರು ಮಲ್ಪಾಯರ್ನಾಂಡ ಎಂಕುಲು ಮಲ್ಪುವ ಪನ್ಪಿನಂಚಿನ ದಾನ್ಯಾಯನಿಗೆ ಬ್ಯಾಂಕ್ ಎಂಕಲಿಗೆ 25 ವರ್ಷ ಕೊರತು ಪಕ್ಕ ನನಗೆ ರೂಮು ಬುಡೋಡು ದಾಯಕ ಪನ್ನಾಗ ಎಂಕಲ್ನ ಸೀನಿಯರ್ ನಗುಲು ಮತ್ತು ಆ ಬಿಲ್ಡಿಂಗ್ ಬುಡ್ದು ಪೋಯರು ಅಂಚಾದು ಪನ್ನಾಗ ನಿಗಲಿಗೆ ನಾನು ಕೊರಿಯರ ಸಾಧ್ಯಜ್ಜಿ ಪನ್ನಾಗ ಎಂಕಲಿಗೆ ಮೂಜಿ ತಿಂಗಳು ಬಿಲ್ಲವರ ಅಸೋಸಿಯೇಷನ್ ಲೋಕಲ್ ಆಫೀಸ್ ಬಾಂಡು ಕೊಡು ಮೂಜಿ ತಿಂಗಳು ಶನಿದೇವರನ ಪ್ರತಿಬಿಂಬ ಮಾತ ಫೋಟೋಲೇನು ಮಾತ ಎಂಕುಲು ದೀದು ಪೂಜೆ ಮುಗಿಪಾಯ ಪೂಜೆ ಉಂತಾಯ ಅಪ್ಪಗ ಎಂಕಲಿಗೆ ಈ ಪಿಂಪಲೇಶ್ವರ ಮಹಾದೇವ ಮಂದಿರೋಡು ಲೆಪ್ಪು ಬತ್ತಿಲಕ್ಕನೆ ಎಂಕುಲು ನಿಗುಲು ಮೂಲು ಎಂಕಲೆ ಶನಿದೇವರನ ಪೂಜೆ ಮಲ್ಪರೆ ನಿಗಲಿಗೆ ಆಶ್ರಯ ಕೊರಪ ಅಂಚಾದು ಪನ್ನಗ ನಿಗುಲು ಮೂಲು ಬತ್ತದ ಮಲ್ಪುಲೆ ಮಲ್ಪನಗ ಇನಿಕ್ 46ನೇ ವರ್ಷ ಆಂಡ್ ಇಡೇಗೆ ಬತ್ತದ 20 ವರ್ಷ ಆಂಡ್ ಆಂಡಲ್ಲ ದಿನೋಡು ಜನ ಅಭಿವೃದ್ಧಿ ಪಂಚನ ಆ ಒಂದು ಜೀರ್ಣೋದ್ಧಾರಾಗ ಆವುಡು ಪಂಡದು ದೇರು ಶನಿದೇವರು ಎಂಕಲೆಡ ಆಟ ಕಟ್ಟಿಯರು ವರ್ಷಂ ಪ್ರತಿ ಎಂಕ್ ಶಿಲಾಮೂರ್ತಿ ಆವುಡು ಪಂಡದು ಪ್ರತಿಬಿಂಬೋಡು ಯಾನ ಪೂಜೆ ಸ್ವೀಕಾರ ಮಲ್ಪೂಜಿ ಎಂಕ್ ಪ್ರತಿ ಶಿಲಾಬಿಂಬ ಆವಡು ಶಿಲಾಮೂರ್ತಿ ಆವಡು ಪಂಡದು ಅಂಚನೆ ಅರ್ನ ಅನುಗ್ರಹಡು ಈಶ್ವರ ದೇವರಿಗೂ ಶನಿ ದೇವರಿಗೂ ಮಾತಾ ಸಹ ಪರಿವಾರ ದೇವರಿಗೂ ಮಾತೆರೆಗಳ ಮಲ್ಪನಂಚಿನ ಒಂಜಿ ನಿರ್ಣಯ ಎಂಕುಲ್ಗೆ ತೊಂಡಲ್ಲ ಎಂಕುಲು ಕಾಸುತ್ತದಕ್ಕೆ ಜಾದಿನತ್ತು ನಾನೇ ಇನಿಗೆ ಭಕ್ತರನ ಸಹಾಯಡು ಮಾತಾ ಒಟ್ಟು ಕೂಡುದು ಒಂಜಪ್ಪೆ ಬಾಲ್ಯಲ್ಲಕ್ಕ ಮಾತಾ ಕೋಡಿಗೂ ಪೋದು ಎಂಕುಲು ಇನಿಗೆ ಬೋಡ್ತಿನಂಚಿನ ಸಹಾಯವನ್ನು ಕೇಂದ್ರದು ಇನಿಗೆ ಜೀರ್ಣ ಉದ್ಧಾರ ಆದಿ ಇನಿಗೆ ಮಂದಿರ ಉಂತಾವ ನಡೆ ಮುಟ್ಟ ಬತ್ತ ಆಂಡ ಶನಿದೇವರಿ ಎಂಕಲಿಗೆ ಜಪ್ಪುನ ಕಡಿ ತೊಜಪ ಇರಂದಾಂಡಲ ಮಿತ್ತವನ ಕಡಿ ಇದು ಮುಟ್ಟಲ್ಲ ತೊಜಪಾತಿಗೇರು ಅಂಚನೆ ಚಿಂತೆನೇ ಉಲ್ಲ ಆಂಡ ಇನಿಕ ಆಡಂಬರೋಡು ವಯ್ಯಾರೋಡು ಶೃಂಗಾರೋಡು ಇನಿಕ ಆಪಿನಂಚಿನ ಈ ಪೂಜೆಗೆ ಮಾತ ಸಾಕಾರ್ಯ ಕೊರಿಯರು ಪ್ರತಿಬಿಂಬ ಅಂಚನೆ ಮೆರವಣಿಗೆಗಳ ಮಾತೆಲ್ಲ ಸಾಕಾರ ಕೊರಿಯರು ನನ್ನ ಮಿತ್ತಿಗೆ ಆಪಿನಂಚಿನ ಈ ಮೂರ್ತಿ ಪ್ರತಿಷ್ಠಾಪನಾ ಅಂಚನೆ ಆಶ್ಲೇಷ ಬಲಿ ಅಂಚನೆ ದುರ್ಗಾ ನಮಸ್ಕಾರ ಪೂಜೆ ಅಂಚನೆ ಶನಿದೇವರನ ಶನಿ ಪೂಜೆ ಮಾತಲ ಆವರೆಗುಂಡು ಆಪನಂಚಿನ ಈ ಸಂಬರಂಬೋಡು ನಾನೇ ಇನಿಕ್ ಎಂಕುಲು ಎನ್ನದು ಜದ್ದಿನತ್ ಇನಿಕ್ ಮಲ್ಪನಂಚಿನ ಸೌಭಾಗ್ಯ ಎಂಕಲಿ ಚಿಕ್ಕಿನ ಅಂಡ ತೂಪಿನಕ್ಕ ಭಾಗ್ಯ ಇನಿಕ್ ಇಡೀ ಸಮಸ್ತ ಬಾಂಡು ಕ್ಷೇತ್ರದಗಳಿಗೆ ಉಂಡು ಪಡೆದು ಎಂಕುಲು ನಂಬುವ ಸುರುತ್ತ ದಿನ ಫೆಬ್ರವರಿ 19 ಸೋಮವಾರ ಬಯ್ಯಡು
ಪುರೋಹಿತೆರಾಯನ ರಮಣಿ ಶರ್ಮಾ ಬೊಕ್ಕ ಶ್ರೀ ರಾಮ್ ಶರ್ಮಾ ಮೊಗಲಿನ ನೇತೃತ್ವಡು ಗಣಪತಿ ಪೂಜೆ, ವಾಸ್ತು ಪೂಜೆ, ತೋರಣ ಪ್ರತಿಷ್ಠೆ, ಉಗ್ರಾಣ ಪೂಜೆ, ಹೋಮ ನಡತನ್. भक्तों वेद उदय विषाद होएगा तो वैशाख मानगा तो उसकी उदत की नहीं हुआ। वो लोग तो शंकर भगवान को, देवी का मंदिर, नहीं शनि भगवान का मंदिर, नहीं कोई सा भी मंदिर में जाके दर्शन करके वो लोग को चक्कर मारते हैं। वो लोग को मुक्ति देने के लिए, मुक्ति मिलने के लिए बात में भगवान ने क्या कर रहे हैं, मेरे को ये कुंभा भी आएगा, वो कुंभा भी तुमको सब आधार सब देता हूँ, मेरे को ज्ञान के अनुसार तुमको देता हूँ, ऐसा बोलिए। छुट्टी करने के लिए अगले बात होम हवन हो गया, पूजा भी हो गया। अभी अष्टदिक 12 का बंद करके बंदोबस्त करके इसलिए बोल रहे अष्टा बंदा महाकुंभा देव बोल रहे 8 दिक बंद करके नवम स्थान में पूर्व दृश्य में गोपन करके भगवान को सामने आके कोई भी कुछ ना कुछ मन में भेदन होएगा वो सब निवृत्ति होने के लिए बराबर टाइम पर बारिश नहीं आता, बराबर टाइम पर सूर्य भगवान नहीं आते, बराबर टाइम पर कुछ नहीं होता है, वो औषध रोग आता नहीं है, वो खाने का चीज़ मिलता नहीं है, सब नष्ट हो जाते हैं। वो सब निवृत्ति होने के लिए ये सब करेगा ना, अपन रक्षा करने के लिए भगवान सामने खड़ा करके हाथ लेके सब हाथ करके अपन को बराबर करने के लिए आशीर्वाद बुक कर दिया बैलेंस बुक ಮಾತ ಭಕ್ತರು ಈ ಪೂಜೆಲೆಡು ಪಾಲ್ಪಡೆದು ಪುರ್ಸದಗೆ ತೊಂಡೇರು. ರಾತ್ರೆಡು ಶ್ರೀ ಕೃಷ್ಣ ಪ್ರಸಾದಿತ ಭಜನಾ ಮಂಡಳಿ ಶ್ರೀ ನಿತ್ಯಾನಂದ ಮಂದಿರ ಬಾಂಡು ಮೊಗಲಿಡ್ದು ಭಜನೆ ನಡತನು. सागरी माँ
ರಡ್ಡನೇ ದಿನ ಫೆಬ್ರವರಿ 20 ದಾನಿ ಅಂಗಾರೆ ಕಾಂಡೆ ಗಣಪತಿ ಪೂಜೆ, ಹೋಮ, ಗಂಗಾ ಪೂಜೆ, ಕಲಶ ಸ್ಥಾಪನೆ, ಒಂಜನೆ ಕಾಳ ಪೂಜೆ, ಹೋಮ ಪೂಜೆ, ಆರತಿ ನಡತುಂಡು. ನನ ನಡಪರೆಗೂ ಉಪ್ಪುನ ಮಾತ ಕಜ್ಜೊಲಿಗೂ ಸಂಸಾರದೊಟ್ಟುಗೂ ಮಾತೆರ್ಲ ಬತ್ತದು ದೇವೇರಿನ ಅನುಗ್ರಹ ಪಡೆಯೋಡು ಬಂದು ಮಲ್ಲ ಗುರ್ಕಾರೇರ್ ಶ್ಯಾಮ್ ಪ್ಯಾರೆ ಯಾದವ್ ಗುರ್ಕಾರೇರಾಯನ ಕಿಶೋರ್ ಆರ್ ಸಾಲ್ಯನ್ ಒತ್ತು ಗುರ್ಕಾರೇರಾಯನ ನಿತಿನ್ ಸಾವಂತ್ ಪ್ರಧಾನ ಕಾರ್ಯಂತೆರಾಯನ ಜಯಕುಮಾರ್ ಕೆ ಶಾಲ್ಯನ್ ಪನವದ ಗುರ್ಕಾರೇರಾಯನ ಕಿಶೋರ್ ಎನ್ ಬಂಗೇರ ಸ್ಥಾಪಕ ಸದಸ್ಯರಾಯನ ಸದಾನಂದ ಬಂಗೇರ ನಾರಾಯಣ ಸುವರ್ಣ ಶ್ರೀ ಲಕ್ಷ್ಮಣ್ ಬೊಕ್ಕ ಮಾತಾ ಸದಸ್ಯರು ಭಿನ್ನಪ ಮಲ್ತೊಂದುಲ್ಲೇರು. ಶುಭ